ಹಾಯ್ ಮಾತ್ರ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಮಾತಿರಲ್ಲ ಎಂಚೊಲ್ಲರು ಯಾನ್ ಮಸ್ತ್ ಹುಷಾರಲ್ಲೇ. ಈ ಚಾನಲ್ ಏರು ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಾರ, ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ. ಇಕ್ಕಳು ಇನ್ನೊಂದು ಇಪ್ಪರಿ ರೆಡಿ ಅದು ಮೂರು ದೂರ ಹೋಗ್ನು ಯಾನು ಉಚ್ಚಿಲ್ಲ ಉಡುಪಿ ಒಂದು ಫಂಕ್ಷನ್ ಉಂಡು ಮದಿ ಮೇಲೆ ಒಂದು ಗಮ್ಮತ್ತು ಅಂಚನೆ ಯಾನು ರೆಡಿ ಆತ್ತೆ ಇಲ್ಲ ವ್ಲಾಗ್ ಮಲ್ಪೆರ ಆಯ್ತು ರಪ್ಪ ಅರ್ಜೆಂಟ್ ಬಿದಾಡಿ ಬರೀಟ್ ಒಂಜಿ ಹೀರೋ ಉಳ್ಳೇದು ಡ್ರೈವಿಂಗ್ ಉಳ್ಳೇದು ಭಾರಿ ಪರ್ಮಿಷನ್ ಕೊಡ್ಬೇಡು ಒಂದು ರೀಲ್ಸ್ ಮಾಡಿ ಬತ್ತೆ ಎಂಕಲು ಅವು ನೆಟ್ ಮಿನಿ ಪಾಡುವ ಬ್ಲಾಗ್ ಪಾಡಿನಾಗ ನಿಮ್ಗೆ ಎಂಡಿಡು ಯಾಲ್ಲ ಮುಪ್ಪಲ್ಲ ರೀಲ್ಸ್ ಮಾಡ್ತಾರೆ ಇಲ್ಲಿಗೆ ಇನ್ಸ್ಟಾಗ್ರಾಮಡೆ ನಾನು ಫಾಲೋ ಮಾಡ್ತಿತ್ತುಂಡ ನಿಕ್ಲಿಗೆ ಅವು ತಿಕ್ಕೊಂಡು ರೀಲ್ಸ್ ಇದನ್ನ ಲಿಂಕ್ ಪಾಡುವೆ ಇದನ್ನ ವೀಡಿಯೋ ನೆಟ್ ಮಾಡುವೆ ಈ ಇನ್ಸ್ಟಾಗ್ರಾಮಲ್ಲಿ ಫಾಲೋ ಮಾಡಿದ್ರೆ ಬೇಗ ಬೇಗ ಫಾಲೋ ಮಾಡಿದ್ರೆ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿದ್ವೆ ತಿಂಗಳು ಬಚ್ಪೆ ಸೈಡ್ ಇಲ್ಲ ನನ್ನೊಂದು ಏತ ಜರ್ನಿ ಉಂಟು 1 ಅವರ್ದ ಉಂಟು ಜರ್ನಿ ಕಾಲ್ಪ ಪಪ್ಪನ ಫ್ರೆಂಡ್ ನಕಲು ಒಳ್ಳೆಯರು ತೂದಿಪ್ಪರು ಗಣೇಶ್ ಅಂಕಲ್ ಲಾಸ್ಟ್ ಟೈಮ್ ಅಮ್ಮ ಬೇರಿನ ಫೋನಾಗೆಲ್ಲ ಬಂದಿದ್ದೇನೆ ದುಮ್ಮದಕ್ಕೆಲ್ಲ ವ್ಲಾಗ್ ಬಂದಿದ್ದೇನೆ ಉಚ್ಚಿಲ ಲಾಸ್ಟ್ ಟೈಮ್ ಓದಿದ್ದೆ ದುಮ್ಮದ ಸಬ್ಸ್ಕ್ರೈಬ್ ನಾಕಲೆ ಗೊತ್ತಿತ್ತು ಉಚ್ಚಿಲ ನಮ್ಮ ಬೀಚ್ ಪುರ ಪೋತಿನ ಗಮ್ಮತ್ತು ಮಾಡಿನ ಮಾತ ತೂಕ ದಾದಾಪು ಬಂದು ಅವಳು ಪೋದು ನಮ್ಮ ತಿಕ್ಕುವ ಕೋಟೆ ಪೂಪುನಿ ಬಾಜ್ಪೆ ಜಂಕ್ಷನ್ ಚೂಲೆ ಪಕ್ಕಡೆ ಪಕ್ಕ ಎಲ್ಲ ತೂಜಾರ ನಾನು ಇದು ಬಾಜ್ಪೆ ಜಂಕ್ಷನ್ ಅಂಚೂರ ಜೀವ ಒಂದು ಸರ್ಕಲ್ ಇಂಚಿಡಿದ ಕಟೀಲು ಬೋಲಿ ಇಂಚ್ ಸೈಡ್ ಕಟೀಲು ಅಂಚಿ ಸೈಡ್ ಕುಡ್ಲಾಗ ಕೊಂಚಾಡಿ ಕಾವೂರು ಬಚ್ಪೆ ಪಂಡ ಅದು ಕಟೀಲ್ ರೋಡು ಸರಿ ಪೆಟ್ ಶಾಪ್ಸ್ ನಮ್ಮದು ಅಂಚನೆ ಪೋನಾಗ ಎನ್ನ PUC ಕಾಲೇಜ್ ಇಟ್ಕೊಂಡು ತೋಜಾವೆ ಸೈಂಟ್ ಜೋಸೆಫ್ ಸಬ್ಸ್ಕ್ರೈಬರ್ ನಕುಲು ಏರಂಡಲ್ಲ ಮುಲ್ಕ ಅದುಂಡ ಒಂಜಿ ಕಮೆಂಟ್ ಮಾಡ್ಲಿ ಬಟ್ ಉಲೈ ಎತ್ತ ಅವಳೆ ಅವನು ತೋಜಂದು ನಿಕ್ಲಿಗೆ ಬಿಕಾಸ್ ಅವ್ರ ಫ್ರಂಟ್ ಗೇಟ್ ನಂದು ಬ್ಯಾಕ್ ಗೇಟ್ ಉಚ್ಚಿಲದ ಟೆಂಪಲ್ ಮಹಾಲಕ್ಷ್ಮಿ ಆನೆ ಜಾತ್ರೆ ಪೂರ ಇತ್ತಡು ಉಚ್ಚಿಲದ ಗಮ್ಮತ್ ಇತ್ತಂಡು ಐತ ಬರಿಟೊಂಜಿ ಮಲ್ಲ ಹಾಲ್ ಆತಂದು ಇತ್ತ ಅಲ್ಪ ಮದಿಮೆ ಈಗ ಎತ್ತ ಏರು ಪೂರ ಉಳ್ಳೇರು ಬಂದು ಅಂಚಿನ ದೇವಸ್ಥಾನ ತೂಪ ಎರಾಂಡ ಎಂಕುಲು ದಾನೆ ಲೇಟ್ ಬಂಡ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಪುನ ಕೋಟೆ ಎಂಕುಲು ಜಪ್ಪುನ ಚೂರು ಲೇಟ್ ಆದಿತ್ತೇನೆ ಡ್ರಾಮಾ ಹೋದಿತ್ತ ಬೆದ್ರದಕ್ಕಲ್ಲ ಟೀಮ್ ಉಮೇಶ್ ಮಿಜಾರ್ ನಿಕ್ಲೆ ತುದಿಪ್ಪರು ಕುಸಲ್ದ ನಾಟಕ ಎಡ್ಡ ನಾಟಕ ಸೂಪರ್ ನಾಟಕ ಆ ನಾಟಕ ಫಸ್ಟ್ ಹಿಡಿದು ಲಾಸ್ಟ್ ಮುಟ್ಟಲ ನಮಕ್ ಲಕ್ಕೆರ ಮನಸ್ಸು ಬರ್ಪುಜಿ ಆ ಎಂಕುಲು ನಮ್ಮ ನೆಂಚಿನ ಮಂತ್ರದೇವತೆ ದೈವದ ಒಂಜಿ ಕಾರ್ಣಿಕದ ಒಂಜಿ ಸೊಬಗೊಂದು ಪೊರ್ಲುಡು ತಚ್ಚಿಪದೇರಿ ಆವೇ ಪ್ರಕಾರ ನಮಕ್ ಭಕ್ತಿಪೂರ್ವಕ ತೂಕ ಪನ್ಪಿನ ಒಂಜಿ ಒಂದೊಪ್ಪುಡು ಅಂಚನೆ ಮಾತಲ್ಲ ಕಾಮಿಡಿ ಉಂಡು ಕಾಮಿಡಿ ಎಲ್ಲ ಕಮ್ಮಿ ಮಾಡ್ತಿದ್ದಾರೆ ಇತ್ತು ಸಪೋರ್ಟ್ ಮಲ್ಪ್ಲೆ ಅಕ್ಲೆಲ್ಲ ತೂದು ಎಡ್ಡೆ ಕ್ಲಿಕ್ ಆತ ನಾಟಕ ಕ್ಲಿಕ್ ಆತನ ಆಲ್ರೆಡಿ ಅಣ್ಣ ನಿಕ್ಕುಲು ನನ್ನ ತೂ ಅಂದಿ ನಕುಲು ತೂಲೆ ಓಲಿತ್ತೇನಲ್ಲ ಒಂಜಿ ಸೂಪರ್ ನಾಟಕ ಸೂಪರ್ ಇಸ್ಮಾಲ್ ಪಟ್ಟಿಲ್ಲ ಎಂಕುಲು ಒಂದು 4th ಟೈಮ್ ತೂಯಿನಿ ಕೋಡೆ 4th ಟೈಮ್ ತೂಂಡಲ್ಲ ಎಂಕ್ಲೆಗು ಚೂರ್ಲ ಬೋರ್ ಆತಜಿ ಆತು ಶೋಕ್ ಆತನೆ ಡ್ರಾಮಾ ಪ್ರತಿ ಒಂಜಿ ಕಲಾವಿದರೆಲ್ಲ ಕಲ ಆ್ಯಕ್ಟಿಂಗ್ ಆವಡು ಭಾರಿ ಶೋಕ್ ಮಾಡಿದೇರು ಅಂಚನೆ ಮಕ್ಕಳು ಉಮೇಶ್ ವಿಜಾರ್ ಆವಡ್ ಅಂಚನೆ ಮಿಮಿಕ್ರಿ ಶರಣ್ ಕೈ ಕಂಬನಿ ಇಲ್ಲೇ ಗೊತ್ತಿಪ್ಪು ಮಲ್ಲ ಮಲ್ಲ ಕಲಾವಿದರು ಉಳ್ಳೆ ರೈಟ್ ಫಿಲ್ಮ್ ಆರ್ಟಿಸ್ಟ್ನ ಫುಲ್ಲ ಉಳ್ಳೆ ರೈಟ್ ಅಂಚ ಭಾರಿ ಶೋಕು 3 ಬೈದಿನ ಒಂಜಿ ಡ್ರಾಮಾ ಮಾತಿರಲ್ಲ ತೂವೋಡು ಬಂದು ಎಂಕುಲ್ಕೇನು ಕಾಲ್ ಮಾಡ್ತೇನೆ ಗೈಸ್ ಎಂಕ್ಲಿಪ್ಪ ಹೋಟೆಲಿಗೆ ಹೋಗಿಲ್ಲ ಚಾಮಡಿಯವರೇ ಪಪ್ಪಗೆ ಚೂರು ಕಡ ಹಾಕ್ಲಿಕ್ಕೆ ಎಂಕನ ತುಪ್ಪ ದೋಸೆ ಬರ್ತೇನೆ ಇದು ಬಪ್ಪನಾಡು ಪ್ಲೇಸ್ ಬಪ್ಪನಾಡು ಹೋಟೆಲ್ ಬತ್ತಿತ್ತ ಸಾಪಾಡ್ರೆ ಬರ್ತೀನಿ ಈಗ ಹೋಟೆಲಿಗೆ ತುಪ್ಪ ದೋಸೆ ತಿಂದ ಹೆಂಗಿತ್ತು ದೋಸೆ ದೋಸೆ ಇಟ್ಟು ಮಾತ್ರ ತಿಲ್ಪಂಡೆಲ್ಲ ಪುಲ್ಪೆನೆತ್ತೇನೆ ಟೇಸ್ಟ್ ಇತ್ತು ನಾನು ಮಲ್ಲದು ಕೂಡ ರಡ್ಡು ಒಣಸು ಮಲ್ಪರ ಉಳ್ಳದು ತಿಲ್ಪಣಲ್ಲ ಮಲ್ಲದು ఒక ದಪ್ಪದಲ್ಲಿ ಕೊಂಡು ಜಾಸ್ತಿ ಫುಡ್ ತಿಂದ ಈಗ ವನಸ್ ಮಲ್ಪೆರ ಬಪ್ಪನಾಡು ಹಿಡಿದು ಪೂರ ಸ್ಟಾರ್ಟ್ ವಾದುಂಬು ಸರಿ ಬಕರಿ ಚಿಲ್ಲಾಗ ಬತ್ತ ದೇವಸ್ಥಾನ ಚೂರೆ ಒಂದು 2 ನಿಮಿಷ ಅದೇ ಉಚ್ಚಿಲ ಜಂಕ್ಷನ್
ತೋದಿನಲ್ಲ ಅವೇ ಹಾಲ್ ಮಹಾಲಕ್ಷ್ಮಿ ಹಾಲಲ್ಲಿ. ಎರ್ಮಲ್ ಅಂಚಿ ಎರ್ಮಲ ಎರ್ಮಲ ಪನಿಯೂರ್ ಅಂಚಿ ಮೀನ್ ಬೊಡೆಗ ಮೀನ್ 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 ಮೀನುಂಡು ಹತ್ತನೇಗ ಉಚ್ಚಿಲ ದೇವಸ್ಥಾನ ನಾಟಕ ಉಂಡ ನಾಟಕ ಉಂಟು ಇಲ್ಲ ದೇವಸ್ಥಾನದಂಚೆ ಬತ್ತ ಮತ್ತೆ ಮಸ್ತ್ ಶೋಕು ಮಲ್ದೆ ಸ್ಟೇಜ್ ಮಾತ ಮಲ್ದಿರ ಪಗ ಬನ್ನಾಗ ಸ್ಟೇಜ್ ಬೇರೆ ಇಚ್ಚ ಉಪ್ಪನ ಪಟ ತೆಪ್ಪೊಡಿಗೆ ಇತ್ತು ದೇವಸ್ಥಾನ ಪುದ್ದು ಕೈ ಮುಗಿದು ಬರ ಬತ್ತ ಅಪ್ಪನಂಚು ಪಟ ತೆಪ್ಪೊಡಿಗೆ ಪಂಡಿರುತ್ತೆ ಪಟ ತೆಪ್ಪರೆ ಇಡ ಬತ್ತ ನನ್ನ ಅಲ್ಪನೆ ಮದಿಮೆ ಏನು ಫೋಟೋ ಹೊಡೆದಿದ್ದು ಬರ್ತಾರೆ ದೇವಸ್ಥಾನ ಹೋದ್ ಬರ್ತಾ ಅನ್ನ ಮಧ್ಯಾಹ್ನದ ಹಾಲಿಗೆ ನನ್ನ ಫ್ರೆಂಡ್ ಬರ ಕುಲ್ಲಿನ ಊರಲ್ಲಿ ಪೋಯ್ ಪೋಯ್ ಮದುವೆನ ಪಿ ಇವತ್ತೇರು ಮದುವೆಲಕ ರೆಡಿ ಆಗ್ತೇರು ನೀರು ಲಾಸ್ಟ್ ಟೈಮ್ ಬ್ಲಾಗ್ ಇತ್ತ ಒಂಜಿ ಏತು ಕೊರ್ಲಾತೇರು ಮಂಡ ಉಂಡತ ಲೈನ್ ಕೂಡಿಗೆ
ತುಂಬ ಹೋಗಿದೆ. ಕಾಡಲ್ಲೊಂದು ಸೊಪ್ಪು ಸಿಗ್ತದೆ, ಕಾಡಲ್ಲಿ ಸೊಪ್ಪು ಸಿಗ್ತದೆ. ಮದುವೆ ಮತ್ತು ಫಂಕ್ಷನ್ ನಲ್ಲಿ ಮನಸ್ಸು ಮಾತಾಡ ಗಮ್ಮತ್ತಿರ್ತೇವೆ. ನನ್ನ ಸೀದಾ ಕಾಮಂಡಡೆ ಕೊರ್ಪುನೆಜ್ಜಿ ನಾಚಿಗೆ ಕಾಸು ಕೊಡ್ದ ಆತ್ಕಂಡು ಅವು ಒಜ್ಜಿ 200 ರೂಪಾಯಿ ಬಡ್ಡಿ ಕೊಡ್ತೀನಿ ನಾವು ಕೂಡ ಪಿರ ಕೇಂದ್ರ ಎಂಕುಲ್ ಒಂಜಿ ಬಿನ್ನಿರ್ಲಕ ಬೈದ ಅದು ಬಿನ್ನರ್ ನಂಗಲ ಬತ್ತಿ ನಂಗಲಿರಲ್ಲ ಕಾಸ್ಕೇನು ಇರಿ ಎಂಕುಲ್ ಇಂಕ್ಲೇಕ್ ಏನ್ ಬೊಕೇರೆ ಕೇನು ನಿಕುಲ್ ಇಲ್ಲ ಸುಧಾರ್ ಪೇರ ನಿಕ್ಲೆಡೆ ಬತ್ ಸುಧಾರ್ ಪೇರ 500 ರೂಪಾಯಿ ಕೇನ್ ನಂಗಲ ಪೂರ ಉಂಡವು ಸ್ಟಾಕ್ ಅಂಚಂಡ ಬರ್ಚಿ ಎಂಕುಲ್ ಕೇನ್ಲಕ ಉಂಡು ತುಗ ಇಜ್ಜಿನ ವಿನಿ ಫೋನ್ ಮಾಡ್ತು ಹೆಚ್ಚಿನ ಪಕ್ಕ ಲಾಗುಡು ಬನ್ಪ ಅಲ್ಲೇ ಮುಗಿದಿಂಗತಿ ಏನ ಮುಗಿದ್ದೇನೆ ಚಿಮ್ಮನೆ ಮುಗಿತೀನಿ ಎಲೆ ಬರ್ಲಿ ಉರ್ಲೆ ಚಿನ್ನನ್ನೆಗೆ 2 ಲೀಟರ್ ಚಿನ್ನನ್ನೆಗೆ ಆಪುಂಡು 250 ರೂಪಾಯಿ ಚಿಮ್ನಣ್ಣ ಸಿಕ್ಕುದಿತ್ತೆ ಎಂಕುಲ್ ಚಿನ್ನನ್ನೆ ಫರ್ರೆ ವರ್ಪಿನತ್ತೆ ಎಣ್ಣೆ ತ ಪಕ್ಕ ತುಕ್ಕವು ಸೈ ಅಡಂಚಿ ಈ ಜಂಟ ನಾಚಿಗೆ ಅಂದು ಮಾರೆ ಬಾಯ್ ನನ್ನ ಬಲಸರೆ ಮಾತು ಬರ್ಬರ್ರಿ ಇದದಿ ಬರ್ಪಡೋಲೆ ಯಾ ಬೋದು ಬರ್ಪುಜಿ ನಾವು ಫೋನ್ ಇಂಕೊ ಫೋನ್ ಮಲ್ಪ್ಲೆ ಅವಾಗ ಬರ್ತಾರ ಬಾಯ್ ಬಾಯ್ ಮಕ್ಳಂಜಿ ಬಾಯ್ ಗೈಸ್ ವ್ಲಾಗ್ ಎಂಡ್ ಮಲ್ಪೆರ ಆಯ್ಜಿ ಮಾಮೂನಡೆ ಪೋದು ಸಿಗಿದಿಲ್ಲ ಬತ್ತ ಲೇಟ್ ಆದಿತ್ತೇನೆ. ಸೊ ನಿಕ್ಲೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಥ್ಯಾಂಕ್ ಯು.